ಒಂದೇ ಇಂಚ ಜಸ್ಟ್ ಒಂದು ಪ್ಯೂರ್ ಚೆಪ್ಪು ಕೊಟ್ಟು ಬಜ್ಜಿ ಒಂದು ಇರಕ್ಕೆ ಕ್ಲೀನ್ ಆಯ್ತು ಪಟಾರ ಆಯ್ತು ಬರ್ಪುಂಡಿಗಳಿಗೆ ನಮ್ಮಟ ಒಂಜಿ ಚೈರ್ ಉಂಡು ದೆನ್ ವಿಷಯ ದಾದ ಮೊದಲು ಕನ್ಪೆ ಫಸ್ಟ್ ಇಂಚ ಕುಳಿಯರಗಲ ಹಾಕೊಂಡಿರಿಗೆ ಬಸ್ ಜಸ್ಟ್ ಇಂಚ ಓಪನ್ ಮಾಡ್ತದೆ ಇಂಚ ಐರನ್ ಪಾಡಿಯರಗಲ ಇಟ್ಟು ಹಾಕೊಂಡು ಒಂದು PCC RCC ಕಂಬಗಳ ಬರ್ತನ ಅಂಚಿತ್ತು ನಾವು ಸೇಮ್ ತಾರಿಗೆ ಬರ್ತನ ಲೆಕ್ಕನೆ ದೆಟ್ಟಿಲ ಸೇಫ್ಟಿ ಬೆಲ್ಟ್ ಪೂರ ಬರ್ಕೊಂಡು ಇಂಚ ಪ್ರೆಸ್ ಮಾಡ್ತಾರೆ ನಾನು ಇಂಚ ಓಪನ್ ಆಗುತ್ತೆ ಇಂಚ ಇಡೀ ನಮಸ್ಕಾರ ಮಾದರಿಗಳ ಗಾಯ್ಸ್ ಇನಿ ಅನ್ಬತ್ತತೆ ಕಡಬ ತಾಲೂಕು ಚಾರ್ವಾಕ ಕಾಪಿನಗಾಡುಗು ಪಂಡ ಏನೊಂಜಿ ಬಜ್ಜೆ ಕಲೆಪುನವುಲ ಬುಕ್ಕೊಂಜಿ ತಾರಿಗೆ ಬರ್ತನ ಮೆಷಿನ್ ತೊಂಜಿ ವೀಡಿಯೋ ಮಲ್ತು ಪಾರ್ದಿತ್ತೆ ಐಟ್ನಿಗಳು ಮಸ್ತ್ ಡೌಟ್ ಗೆಂದಿತ್ತಾರೆ ಕಮೆಂಟ್ ಸೆಕ್ಷನ್ ಅಂಚೆ ಏನೊಂಜಿ ವೀಡಿಯೋ ಬಂದಿತ್ತೆ ಇನ್ನು ಪೂರ ಡೌಟುನು ಏನು ಒಲ್ಪರ್ತು ಮೆಷಿನ್ ಪರ್ಚೇಸ್ ಮಲ್ತಿತ್ತೆ ಈ ಟೂಲ್ಸ್ನು ಆ ರಿಟರ್ನೇ ಪೋತು ಡೌಟ್ ಫುಲ್ಲು ಕ್ಲಿಯರ್ ಮನ್ಪುಗಂದು ಅಂಚೆ ಇನಿ ನಿಗಲಿನ ಕಮೆಂಟ್ ಸೆಕ್ಷನ್ ದಾದ ಪೂರ ಡೌಟ್ ಗೆಂದಿತ್ತಾರೆ ಐನು ಫುಲ್ಲು ಕ್ಲಿಯರ್ ಮಲ್ಪೆರಗ ಬರ್ತದೆ ಗಾಯ್ಸ್ ಬುಕ್ಕ ಒಂದು ರಡ್ಡು ಬಜ್ಜಿ ಕಲೆಪುನವಲ ಬುಕ್ಕ ತಾರಿಗೆ ಬರ್ತುನ ರಡ್ಡು ಟೂಲ್ಸ್ ದಾದುಂಡು ದೆನ್ನೆ ಎಂಕಲ ಚಾರ್ವಕ್ಕ ಕಾಪಿನ ಕಾಡು ಭಾಸ್ಕರ ನನ್ಪುನಾರ್ ನಲ್ಪರ್ತ ಎಂಕಲ ಪರ್ಚೇಸ್ ಮಲ್ತೀನ ಉಂಬೇರು ಕೃಷಿಗೇರು ಮಾತ್ರತ್ ಉಂಬೇರು ಆರ್ನ ಇಲ್ಲಲೆ BK ಮಲ್ಟಿಕ್ಸ್ ಬಂಡತ್ ಒಂಜಿ ಉಂಬೇರ್ನೆ ಒಂಜಿ ಉದ್ಯಮಲ್ಲ ನಡಪವಂತ ಪೋಂದುಲ್ಲೇರು ಗಾಯ್ಸ್ ಬುಕ್ಕ ಭಾಸ್ಕರ ದಾದ ಉಲ್ಲೇರು ಉಂಬೇರು ಜಸ್ಟ್ 4ನೇ ಕ್ಲಾಸ್ ಓದುತ್ತು ಉಂಬರ್ನೆ ಒಂಜಿ ಸ್ವಂತ ಉದ್ಯಮ ಮಲ್ತೊಂದುಲ್ಲೇರು ಪಂಡ ಇತ್ತಿದ ಕರೆಂಟ್ ಸಿಚುವೇಶನ್ ಮಾಸ್ಟರ್ಸ್ ಮಲ್ತತ್ ಜಾಬ್ ಇಜ್ಜಿಂದು ಡಿಪ್ರೆಷನ್ ಟಿಪ್ಪುನಂಚಿತ್ನ ಈ ಟೈಮ್ಟ್ ಜಸ್ಟ್ 4ನೇ ಕ್ಲಾಸ್ ಓದುತ್ತು ಉಂಬೇರ್ನ ಒಂಜಿ ಸ್ವಂತ ಉದ್ಯಮ ಮಲ್ತೊಂದುಲ್ಲೇರು ದೆನ್ನೆರ್ತ್ ಬೆಸ್ಟ್ ಮೋಟಿವೇಶನ್ ಇಜ್ಜಿ ಅಂಚೆ ಉಂಬೇರು ಮೂಲು ಇತ್ತೆ ಇಲ್ಲ ಉಲ್ಲೇರು ನಿಗ್ಲ ದಾದ ಪೂರ ಡೌಟ್ ಉಂಡು ಐನು ಫುಲ್ ಇತ್ತೆ ಆರಿಟನೆ ಕೇಂದು ಫುಲ್ಲು ಕ್ಲಿಯರ್ ಮಲ್ಪುಗ ಬಲೆ ವೀಕ್ಷಕರೇ ಇತ್ತೆ ಭಾಸ್ಕರನ್ನೇ ನಮ್ಮ ಜೊತೆ ಉಳ್ಳೇರು ನಮಸ್ಕಾರ ಭಾಸ್ಕರ ಭಾಸ್ಕರಣ್ಣ ಈರ್ನ ಪರಿಚಯ ಇತ್ತೆ ಮಾಂತರಿಗ್ಲ ಇಪ್ಪು ಅಂಡ ಒಂಜಿ ವೀಡಿಯೋಗೋಸ್ಕರ ಈರ್ನ ಒಂಜಿ ಪರಿಚಯ ಮಾಡ್ತಿದ್ರಿ ಏನಪ್ಪುದರ್ ಭಾಸ್ಕರ ಬಣ್ಣದು ಕಡಬ ತಾಲೂಕು ಚಾರಗ್ರಾಮ ಕಾಪಿನಗಾಡು ಮನೆ ಏನು ಫಸ್ಟ್ ಒಂಜಿ ಟ್ರಿಸೈಕಲ್ ಮಂತೆ ಐದು ಐತೊಂಜಿ ರಡ್ ಓಡ್ಸ್ ಒಂಜಿ ಬಜ್ಜೆ ತೂಲ್ನ ಮಂತೆ ಐದು ಐನು ಈರ್ ಕೊಣದು ಈರ್ಲ ಉಪಯೋಗ ಮಂತದ ಯೂಟ್ಯೂಬ್ ಪರ ಪಾಡ್ಯಾರ ಪಾಡ್ದಾನೆ ಸುಮಾರು ಕಮೆಂಟ್ ಬರ್ತದೆ ಎಂಜಿ ತುಳುಣ ವಿಷಯ ಅಂದೆ ಐನ ಬಗ್ಗೆ ಏನಿರುತ್ತೆ ಕರೆಕ್ಟ್ ಆದ ಪಂಡದು ಕೊರ್ಪೆ ಐನು ಆಗ್ಲೆಗ್ಲ ಶೇರ್ ಮಾಡ್ಕೊಳ್ಳಿ ವಿಷಯ ಬರ ಪಂಡದು ಕೊರ್ಪೆ ಪಂಡ ಇರು ಇಂಜಿನಿಯರಿಂಗ್ ಮಿನಿ ಮುಗಿತ್ತದು ಇದಕ್ಕೆ ಮಿನಿ ಜತ್ತನ ನೀರು ಇಜ್ಜಿ ನಾ ದುಂಬುಡ್ದೆ ಎಂಕಲ್ಲ ಪೂರ ಕೃಷಿಕೇರ್ನ ಫ್ಯಾಮಿಲಿ ಅಂಚ ಕೃಷಿ ಮಂತದ ಕಂಗ್ ಬರ್ತೀರ ಫಸ್ಟ್ ಪ್ರಾಬ್ಲಮ್ ಇತ್ತೇನೆ ಒಂಜಿ 5 ವರ್ಷ ದುಂಬು ಐಕ್ ಬೋಡದು ಏನೊಂಜಿ ಟ್ರಿಸೈಕಲ್ ಮಂತೆ ಐದು ಬಜ್ಜೆ ಆಗ್ಲೇ ಕೃಷಿಗೆ ಕೂಡ ಏನಾಗ್ಲಿ ಪಣ ಅಂತಾರೆ ಈಗಲೇ ಬಜ್ಜೆ ತುಳ್ಳ್ಯಾರ ಮಸ್ತ್ ಪ್ರಾಬ್ಲಮ್ ಉಂಟು ಅದನ್ನು ನೀವು ವ್ಯವಸ್ಥೆ ಮಾಡ್ಕೊಳ್ಳಿ ಅದು ಸುಮಾರು ಟ್ರೈ ಮಂತ್ ಲಾಸ್ಟ್ ಬುಕ್ಕ ಸಕ್ಸಸ್ ಅಂಡೆ ಅಜೈತೆ ಬಜ್ಜೆ ತೊಳ್ಳು ಒಂಜಿ ಮಂತೆ ಐಟಿ ಇಂಚ ತೊಳ್ಳು ನಂದು ಕೆಲವು ಜನಕ್ಕೆ ಗೊತ್ತಿಪ್ಪು ಜಂಚಾಡ್ತಾರ ತಾರ ಮರ ಕಮೆಂಟ್ ಮಾಡ್ತೀವಿ ಆಗ್ಲಿ ಗೊತ್ತಿಲ್ಲ ಇಪ್ಪು ಐ ಕೊಡ್ತಿದ್ದೀನಿ ಕರೆಕ್ಟಾಗಿ ಫಂಡ್ ತೋರ್ಬೇಕು ಕರೆಕ್ಟ್ ಆದ ವಿಡಿಯೋ ತೂಲೆ ತೂದಾಗ್ಲಿಗೆ ಎಂಚ ಕೂಡ ಯೂಸ್ ಮಾಡ್ಕೊಳ್ಳಿ ಬುಕ್ ಓಡೆ ಬೋಡಾಡ ಎಂಕಲ್ಲ ಪಾರ್ಸೆಲ್ ವ್ಯವಸ್ಥೆ ಮಾಡ್ಬೋದು ದಯಪಂಡ ಎಂಕಲ್ನ ಅಲ್ಲಿಗೆ ಬರೋ ಬರಿಯರ ಬರೋ ಭಾರಿ ಸಮಸ್ಯೆ ಆಗ್ಬಿಡು ಕೊಡುತ್ತೆ ಪಾರ್ಸೆಲ್ ವ್ಯವಸ್ಥೆ ಎಲ್ಲ ಉಂಟು ಹೆಂಗಲ್ಟ ಬತ್ತು ಟ್ರಯಲ್ ತೂತ್ಕೊಂಡು ಹೋಗ್ಬಿಡಲ್ಲ ಟ್ರಯಲ್ ವ್ಯವಸ್ಥೆ ಎಲ್ಲ ಉಂಟು ಇತ್ತೆ ಈ ಕಮೆಂಟ್ ದೆಟ್ ವಿಡಿಯೋ ಮಸ್ತ್ ಕಮೆಂಟ್ ಬತ್ತದಂಡ ದೆಟ್ ಕಲರಗು ಸುಲಭ ಆಪುನಂದ್ ಅಂಡ ಈ ಮರ್ಯಾದ ಬಜ್ಜಿ ಬುಕ್ ಈ ಚೆಪ್ಪು ಕೊಟ್ಟು ಬರುಂಡತಿ ಐನ್ನು ಪೂರ ಎಂಚ ಕಲೆಪುನಂಡ ಹೆಂಗ್ ಕಲಿತೆ ಪಾತ ಪೋತ ಇರ್ನತಿ ಪೂಲ ಈ ವರ್ಷದ ಪೂರ ಇಟ್ಟೆ ಕಲಿತ ನೀರ್ನೈಟ್ ಅಂಡ ಒಂದು ಚೆಪ್ಪು ಕೊಟ್ಲ ಕಲರ್ ಹಾಕೊಂಡು ಅಂಡ್ ಈ ಒಂಜಿ ಕೇಂದಿತ್ತೀರಿ ಎಂಚ ಆಪುಂಡ ಇಜ್ಜಾಂದು ಅಂಚಾಗಲೆ ಒಂಜಿ ತೋಯ್ಪಾರ್ಗೆ ಈ ಚೆಪ್ಪು ಕೊಟ್ಟನು ಪೂರ ಎಂಚ ಕಲೆವಲಿ ಅವು ಪೂರ ಪಂಡದು ಕೊಡ್ತೀನಿ ವೀಕ್ಷಕರೇ ಇಲ್ಲಿ ಕಮೆಂಟ್ ಮಂತಲೆ ಕಣೆ ವಾವಾ ಬಜ್ಜೆ ಏನು ವಾವಾ ರೀತಿ ಕಲೆಯೋಡು ಬರ್ಪುಣ ವಿಷಯ ಇಪ್ಪುಂಡು ಐನು ಎಂಚಾದ ಏನು ಪಂಡದು ಕೊರ್ಪೆ ಒಂದು ದಿವಸ ಫಸ್ಟ್ಗೆ ಒಂದು ಪಜ್ಜಿ ಬಜ್ಜೆ ಬರ್ಪುಣತಿ ಪಜ್ಜಿ ಬೂರ್ನ ಬಜ್ಜೆ ನಮ್ಮ ಗಾಲಿಗೆ ಪೂರ ಬತ್ತನ ಬಜ್ಜಿ ಉಂಡತ್ತೆ ಜಸ್ಟ್ ಇಂಚ ಪ್ರೆಸ್ ಮಾಡ್ತಾರೆ ನಂಡು ಒಂದೇ ಇಂಚ ಇರೆಗು ಉಂಡೆ ಬರ್ಪುಣಿರಿ ಡೈರೆಕ್ಟ್ ಆತೆ ಒಂದು ಕಾಯಿ ಬಜ್ಜೆ ತುಳ್ಳು ವಿಷಯ ಒಂದು ಇಂಚದ ಎತ್ತದು ಇಂಚ ಪ್ರೆಸ್ ಮಾಡ್ತಾರೆ ನಂಡು ಒಂದು ಕಾಯಿ ಬಜ್ಜಿ ಇರೆ ತೊಳ್ಯಾರ ಈಸಿ ಬರ್ಕೊಂಡಿರಿ ಜಸ್ಟ್ ಆತು ಓಕೆ ಐದು ಬುಕ್ ಇರೆಗೆ ಒಂದು ಫುಲ್ ಬೂರ್ನ ಬಜ್ಜಿ ದೆಟ್ ಕರ್ಗೋಟು ಚೆಪ್ಪು ಕೊಟ್ಟು ಪಾತ ಮಿಕ್ಸಿ ಇಪ್ಪುಂಡು ಅವೇನು ಇಂಚ ತುಳ್ಳು ಪಂಡದು ರೂಪಾಯಿ ಒಂದು ಜಸ್ಟ್ ಒಂದು ಇತ್ತೆ ಕರ್ಗೋಟು ಒಂದು ಪೇರು ದಕ್ಕಿತ್ತೆ ಈ ಬಜ್ಜಿಗೆ ಎಲ್ಲ ಜಸ್ಟ್ ಇಂಚ ತೀರ್ತು ಇಂಚ ಪ್ರೆಸ್ ಮಾಡ್ತಾರೆ ನಂಡು ಇರೆ ಕರ್ಗೋಟು ಒಂದು ಕ್ಲಿಯರ್ ಆತು ಇಂಚ ಬರ್ಪುಂಡು ವಾಪಸ್ ಇರೆ ಚೆಪ್ಪು ಕೊಟ್ಟು ಒಂದು ಪೇರು ಚೆಪ್ಪು ಕೊಟ್ಟು ಪಂಡ ಈ ನಮ್ನೆದ ಬಜ್ಜಿ ಏನು ಇಂಚ ತುಳ್ಳು ಅಂದು ಈ ನಮ್ನೆದ ಬಜ್ಜಿ ಏನು ಇಂದು ಪ್ಯೂರ್ ಬೂರ್ನ ಬಜ್ಜಿ ಐತಿ ದೆನ್ ಈ ಸೈಡ್ಗೆ ದಿಯೋಡು ಹಾಕೊಂಡು ಎಡ್ಡೆ ಬಜ್ಜಿ ಏನು ಈ ಸೈಡ್ಗೆ ಆಲು ಬಜ್ಜಿ ಇಂಚನೇ ಇಪ್ಪುಂಡು ದೆನ್ ಜಸ್ಟ್ ಇಂಚ ತೀರ್ತು ಇಂಚ ಪ್ರೆಸ್ ಮಾಡ್ತಾರೆ ನಂಡು ಒಂದೇ ಇಂಚ ಜಸ್ಟ್ ಒಂದು ಪ್ಯೂರ್ ಚೆಪ್ಪು ಕೊಟ್ಟು ಬಜ್ಜಿ ಒಂದು ಇರ ಕ್ಲೀನ್ ಆಯ್ತು ಪಟಾರ ಆಯ್ತು ಬರ್ಪುಂಡಿಗಳಿಗೆ ಜಸ್ಟ್ ಆಯ್ತು ಇಂಚ ತೊಯ್ ಬರ್ಮೇಸ ಒಂದು ಫುಲ್ ಜುಂಗು ಬಜ್ಜಿ ಇಪ್ಪುಂಡತಿ ಅವೇನು ಜಸ್ಟ್ ಇಂಚ ಪ್ರೆಸ್ ಮಾಡ್ತಾರೆ ನಾನು 2 ಸರ್ತಿ ಇಂಚ ಪ್ರೆಸ್ ಮಾಡ್ತಾರೆ ನಂಡ ಓಪನ್ ಆಯ್ತು ಬರ್ಪುಂಡು ಒಂದು ಪಟಾರ ಪಲ್ಪೇರ್ನೆಕ್ ಒಂದು ವೇ ಮಿಷಂಟ್ ಕಲ್ಲೆನ ದಂಡ ಪೂರ ಪೊಡಿ ಆಯ್ತು ಬರ್ಪುಂಡಿರಿ ಜಸ್ಟ್ ಓಕೆ ಬುಕ್ಕಂದು ಎಲ್ಲಿ ಬಜ್ಜಿ ಒಂದು ಇಂಚ ಕಲಿಪು ನಾನು ಬುಕ್ ಒಂದೇ ಕ್ಲಿಯರ್ ಆಯ್ತು ಬರ್ಪುಂಡು ನೆಕ್ಸ್ಟ್ ಇದೆ ಕೊಯ್ಲ್ದ ಬಜ್ಜಿ ಪಂಡ ಇದು ಸ್ಟ್ರಾಂಗ್ ಬಜ್ಜಿ ಅವು ಇಂಚೆ ಇಪ್ಪುಂಡು ಬಜ್ಜಿ ಗಟ್ಟಿ ಇಪ್ಪುಂಡು ಬಜ್ಜಿ ಒಂದು ಗಂಟೆ ಡಿಗ್ಲೆ 7 kg ಆರಾಮ್ಸೆ ಕಲರ್ ಹಾಕೊಂಡು ಒಂದು ಕೊಯ್ಲ್ದ ಬಜ್ಜಿ ಬರ್ಪುಂಡು ಒಂದೇ ಜಸ್ಟ್ ಅವು ಪೂರ ಇದೆ ಈಸಿ ಒಂದೇ ಬಜ್ಜಿ ಇಂಚೆ ಬರ್ಪುಂಡು ಜಸ್ಟ್ ಇಂಚ ತೀರ್ತು ಇಂಚ ಪ್ರೆಸ್ ಮಾಡ್ತಾರೆ ನಾನು
ಕೆಲವು ಬರ್ಕೊಂಡು ಒಂಜಿ ಪೇಟೆಡ್ ಬರ್ಕೊಂಡು ಕೆಲವು ಪೂರ 2 ಸರ್ತಿ ಕಲಿಯೋಡ ಹಿಂದೆ ಇಂಚ ಆತ ವಿಷಯ ಇಂಚ ಬರ್ಕೊಂಡು ಕೈಟ್ ಮಾತ್ರ ಕಲ್ಯಾಣಾಗ ಒಂದೇ ಬಜ್ಜಿ ಏನು ಕೈಟ್ ಇಂಚ ದೀವಂಡಾರ ನಾನು ಈಗಲೇ ಸ್ಪೀಡ್ ಬರ್ಕೊಂಡು ಇತ್ತೆ ಬುಕ್ಕೊಂಜಿ ವಿಷಯ ಪಂಡ ಒಂದು ಈ ಮೊಟ ತಿಟ್ಟು ನಮ್ಮ ಕಲೆ ಒಂದು ಉಲ್ಲ ಪಂಡ ಅಪಾಗತಗಳು ಪೂರ ಇತ್ತೊಂಜಿ ಜಾಸ್ತಿ ಪಂಡ ಒಂಜಿ ಏತೊಂಜಿ 80-90 kg ಮಿನಿ ಒಳ್ಳೊಂದಿತ್ತೇರ ಆತ ಮಿನಿ ಒಳ್ಳೊಂದಿತ್ತೇರು ಅಂದೆ ಪಂಡ ದೆಟ್ಟು ಕರೆಕ್ಟ್ ಅದೊಂದು 5 kg 10 kg ಕಲರ್ ಹಾಕೊಂಡು ಪಂಡ ದೆಟ್ಟು ಪಂಡ ಇರೆ ಕೈ ಬೇನೆ ಅರ್ಪುಜಿ ಧೂಳು ಬರ್ಪುಜಿ ಬೊಕ ಏರೆಗ್ಲ ಕಲಿಯಲಿ ಗೊತ್ತಿತ್ತು ನಗ್ಲೆಗ್ ಮಾತ್ರ ಇದೆ ಮೊಟ ತಿಟ್ಟು ಕಲೆ ಅಂತ ನಗ್ಲೆ ಅವೇ ಸ್ಪೀಡ್ ಹಾಪುನ ಒಂದು ಇರೆ ಗಂಟೆ ಒಂದು 7 kg ಮುಟ್ಟ ಕಲೆ ಪೇರು ದೆಟ್ಟು ಕೊಂಡೋಗಿ ನಗ್ಲು ಪೂರ ಪಣ್ಣೊಂದುಳ್ಳೆ ರಂಚ ಗೊತ್ತಿ ಜನ ನಗ್ಲೆ ಪೂರ ಎಡ್ಡೆ ಬೇಲ ಹಾಪುನ ಒಂದು ಕೊಯ್ಲ್ದ ಬಜ್ಜಿ ಕಾಯಿ ಬಜ್ಜಿ ಗಾಯ್ಸ್ ಒಂದು ಬರ್ತದೆ ಕಂಗದು ಪ್ಲಸ್ ತಾರೆಗ್ಲ ಬರ್ತಾರೆ ಆಪನ ಚಿತ್ನ ಟೂಲ್ಸ್ ದೆನ್ನ ಫುಲ್ಲು ಟ್ಯೂಟೋರಿಯಲ್ ಏನೇನು ಯೂಟ್ಯೂಬ್ ಚಾನಲ್ ಪಾಡ್ತೆ ಒಂದು ದಾಲ ಡೌಟ್ ಇತ್ತು ನಿಗಲು ಒಂಜಿ ಕಮೆಂಟ್ ಸೆಕ್ಷನ್ ಪಾಡ್ದಿರ್ಲಿ ಬೊಕ್ಕ ಆರಿಟೆನಕ್ಕೆ ఏంది ನಿಗಲೇನ ಡೌಟ್ ಫುಲ್ಲು ಕ್ಲಿಯರ್ ಅನ್ಪುಗ ಗಾಯ್ಸ್ ನಿಗಲ ಕಂಗಗಳ ತಾರೆಗಳ ಬರ್ತಾನೆ ಮೆಷಿನ್ ಇತ್ತೆ ತೂದಿಪ್ಪರು ಅಂಚೆ ಒಂಬೆರನಾಡಿಗೆ ಸಂದರ್ಶನಕ್ಕೆ ಬತ್ತಿತ್ತೆ ಆತನಾಗ ಹೊಸತ್ತೊಂಜಿ ಮೆಷಿನ್ ಇಂಟ್ರೊಡ್ಯೂಸ್ ಮಂತ್ ಬರ್ತೀರಿ ಒಂದು PCC RCC ಕಂಬಗಳ ಬರ್ತಾನೆ ಅಂಚಿತ್ತು ನಾವು ಸೇಮ್ ತಾರಿಗೆ ಬರ್ತಾನೆ ಲೆಕ್ಕನೆ ದೆಟ್ಟಿಲ ಸೇಫ್ಟಿ ಬೆಲ್ಟ್ ಪೂರ ಬರ್ಕೊಂಡು ಸೇಮ್ ಎಂಚಿನ ಕಂಗಿಗೆ ತಾರಿಗೆ ಬರ್ತಾರೆ ಅವೇ ವಿಧಾನಟ ಬರ್ತನ ಅಂಡದನ್ನ ಇಕ್ವಿಪ್ಮೆಂಟ್ಸ್ ಮಾತ್ರ ಬೇತೆ ಗಾಯ್ಸ್ ನಿಗಲೊಂದು ಇಂಚಿತ್ನ ಟೂಲ್ಸ್ನ ಪರ್ಚೇಸ್ ಮಲ್ತರ್ ಬಂಡ ಒಂದು ಇಂಚಿತ್ನ ಕಂಬಗ್ ತಾರೆಗ್ ಕಂಗಗ್ ಮಾಂತಿಗ್ಲ ಒಂಜಿ ಮಲ್ಟಿ ಪರ್ಪಸ್ಗೆ ಯೂಸ್ ಆಪುನ ಅಂಚಿತ್ನ ಒಂಜಿ ಟೂಲ್ಸ್ ಗಾಯ್ಸ್ ಬೊಕ ಅದಕ್ಕೆ ಸೇಫ್ಟಿ ಬೆಲ್ಟ್ ಎಲ್ಲ ಬರ್ಕೊಂಡು ಬೊಕ್ಕ ನಮ್ಮ ಇಂಚ ಯೂಸ್ ಮಲ್ಪುನಾಗ ಸೇಫ್ಟಿ ಬೆಲ್ಟ್ ಒಂಜಿ ಪಾಡು ನೋಡು ಇತ್ತೆ ಒಚ್ಚಲ ನಮಕ್ ಹೊಸ ಮೆಷಿನ್ ನನ್ನಗ ಮಾಂತರಿಗ್ಲ ಮಾತ ಆಪಜಿ ಇತ್ತೆ ಇನ್ನ ಎಂಕೊಂಜಿ ಅಂಗಿ ಆಡ್ದಂಡ ಅವು ನಿಗ್ಲೆಗ್ ಆಪಜಿ ಅಂಚ ಅವು ನಮ್ಮ ಟ್ರೈ ಮಲ್ತಿನ ಬುಕ್ಕನೆ ನಮಕ್ ಗೊತ್ತಾಪನ ನಿಗಲೊಂಜಿ ಬತ್ತಕ್ಕೆ ಒಂಜಿ ಟ್ರೈ ತೂಲು ಬೊಕ್ಕ ನಿಗಲೆಗ್ ಇತ್ತೊಂಜಿ ಪರ್ಚೇಸ್ ಮಲ್ಪುನಾಗ ಒಂದೊಂಜಿ ಟ್ರೈ ಮಲ್ತದ ಆಪುಣ ಒಂದು ಪಂಡ ಬೊಕ್ಕ ನಿಗಲೆಗ್ಲ ಪರ್ಚೇಸ್ ಮಲ್ಪೊಳಿ ಬೊಕ್ಕ ಒಯ್ಕಲ ಒಂಜಿ ಹೊಸತ್ತು ನಮ್ಮ ಒಂಜಿ ಮೆಷಿನ್ ಎಜ್ಜನ ಒಂಜಿ ಟೂಲ್ಸ್ ಮಿನಿ ನಮ್ಮ ದೆತ್ತೊಂಡಂಡ ನಮಕ್ ಒಂಜಿ ಫಸ್ಟ್ ಒಂಜಿ ನ್ಯಾಕ್ ತಿಕ್ಕೊಡನ ಅವು ಒಂಜಿ ನಮಕ್ ಪರ್ಫೆಕ್ಟ್ ಆತ ಬತ್ತಿನ ನಂಡ ಬುಕ್ಕ ನಮ್ಮ ಪರ್ಫೆಕ್ಟ್ ಆಪ ಬುಕ್ಕ ಸ್ಟಾರ್ಟಿಂಗ್ ನಮ್ಮ ತಿಪ್ಪುನಾಗಲ್ಲ ನಮ್ಮ ಯೂಸ್ ಮನ್ಪುನಾಗ ಆಯ್ನಾತ್ ಎಲ್ಲೆಲ್ಲೇ ತಾರಿಗೆ ಬರ್ತದೆ ನಮಕೊಂಜಿ ಇನ್ನೊಂಜಿ ಅಭ್ಯಾಸ ಆಯ್ನೇಟ ಬುಕ್ಕೊಂಜಿ ಎತ್ತರಗೆ ಬರ್ತನಾಗ ಒಂಜಿ ಪೋಡಿಗೆ ಪುನತೆ ಅವು ಪೋಯ್ನಾಡೆ ಮುಟ್ಟ ನಮ್ಮಂಜಿ ಎಲ್ಲೆಲ್ಲೇ ಕಂಗಗೆ ಎಲ್ಲೆಲ್ಲೇ ತಾರಿಗೆ ಬರ್ತದೆ ಒಂಜಿ ಅಭ್ಯಾಸ ಅಂತ ನೋಡು ಬುಕ್ಕ ಸೇಫ್ಟಿ ಬೆಲ್ಟ್ ಪೂರ ಇಪ್ಪು ಇರ್ತಾಯ್ತು ಬುಕ್ಕ ನಮಕ್ ಏತು ಮಿತ್ತುಗಳ ನಮಕ್ ಬೋತು ಬೇಲೆ ಅನ್ಬೋಲಿ ಇತ್ತೆ ಬರ್ತದೆ ಇಡೇ ಮಿತ್ತು ಬರ್ತದೆ ಬಚ್ಚಿದನಿಲ್ಲ ಇತ್ತೆ ತಳ್ಳೆಡು ನಂಡಲ್ಲಿ ಮಿತ್ತು ಕುಳ್ಳುನೆರೆಗಳ ಪೂರ ಬಂಗ ಕುಳ್ಳೆರೆಗ ಆಪುನಲ್ಲಿ ಇಜ್ಜಿ ಮುಲ್ಪ ನಂಡ ಆರಾಮಾಟ ಕುಳ್ಳುನೊಲಿ ಬಚ್ಚೆಲಿ ಇರಿನ ಇಡ್ತು ಬುಕ್ಕ ಆರಾಮಾಟ ಇಂಚ ಜಾಸ್ತಿ ತುಲ ಬರೋದು ಗಾಯ್ಸ್ ಮೇರ್ನಲ್ಲಿ ಒಂದು ಕಂಗಗೆ ಬರ್ತನ ಬುಕ್ಕ ತಾರೆಗೆ ಬರ್ತನ ಒಂದು 2 ಟೂಲ್ಸ್ ಮಾತ್ರ ಇತ್ತು ಮಸ್ತ್ ಟೂಲ್ಸ್ ಉಂಡು ಒಂದು ಇತ್ತೆ ಒಂಜೊಂದು ಜಾತಿ ನಿಗಲಿಗೆ ತೋಯ್ ಪಾಪೆ ಒಂದು ಬತ್ತಿತ್ತು ತಾರೆ ಈ ಕಲೆ ನಂಚಿತ್ತು ಒಂಜಿ ಟೂಲ್ಸ್ ದೆಟ್ಟದಾದ ವಿಶೇಷತೆ ಎಂದು ಪಂಡ ಒಂದು ಇಂಚಿತ್ನ ಈ ಎಲ್ಯ ದಾರ ಈ ಬೊಕ್ಕ ಈ ಅಜ್ಜಿಗಟ್ಟಿನಂಚಿತ್ನ ದಾರ ಈ ರೋಗದ ದಾರ ಪೂರ ಕಲೆಪುನಂಚಿತ್ನ ಒಂಜಿ ಟೂಲ್ಸ್ ಬಾರಿ ಸುಲಭದವು ದೆನ್ನಿತ್ತೆ ಭಾಸ್ಕರನೆ ತೋಯ್ಪ ಬರೆ ಎಂಚ ಕಲೆಪುಣ ನಂಡತೆ ದಾದ ಪಂಡ ಎಲ್ಲಿ ಮಿಸ್ ಅಂಡ್ ಇರ ಸೀಗದ ತಾರ ಎಲ್ಲ ತೊಳೆರ ಹಾಕೊಂಡು ಬುಕ್ ಇಚ್ಚದ ದೆಟ್ಟು ಉಂಟದು ಚಿಪ್ಪಿಗೆ ಬಾರಿ ರೇಟ್ ಉಂಟು ಅಂಚರ ದಾರ ಅದಕ್ಕೆ ಚಿಪ್ಪಿನ ನಮ್ಮ ತಾರ ಇಡೀ ಕಲೆ ಭಾಗ ಮಾಡ್ತಿತ್ತು ಚಿಪ್ಪಿನ ಜಸ್ಟ್ ಅಂಗಡಿ ಕೊರೋನದಿಂದ ಎಡ್ಡೆಲ್ಲ ಆಗ್ಬಾರ್ದು ಬುಕ್ ಇಂಚಿನ ತಾರ ಬರೋದಕ್ಕೆ ಈಸಿ ಹಾಕೊಂಡು ಕಲೆಯರಾಗೆ ಐಡ್ತಲ ದೆಟ್ಟು ಉಂಡದು ಈ ಸೀಗದ ತಾರ ಪೂರ ಉಂಡದ ಅವಳ ಮಸ್ತ್ ಈಸಿ ಹಾಕೊಂಡು ದೆನ್ನು ದುಂಬದ ದೆಟ್ಟು ಉಂಡದ ಇನ್ನು ಭಾಗ ಮಾಡ್ತೈತಿ ತಾರ ಚಿಪ್ಪಿ ಪೂರ ಪೊಡಿ ಹಾಕೊಂಡು ದೆಟ್ಟು ಕಲೆಣ್ಣ ದಂಡ ದೆಟ್ಟು ಇಡೀ ಚೆಪ್ಪು ತಿಕ್ಕೊಂಡು ನಿಗ್ಲಿ ತಾರ ಚಿಪ್ಪಿಂದది ಅವು ಇದ್ದೇ ತಿಕ್ಕೊಂಡು ಹಿಂದೆ ಜಸ್ಟ್ ಇಂಚ ತಿಕ್ಕೊಂಡು ಮೊಗಂಡ ಬರ್ಪುಣ್ಣ ಇದ್ದು ಪೂರ ಲೆಸ್ ಅದು ಹೋಗ್ಕೊಂಡಿದೆ ಗಾಯ್ಸ್ ಬುಕ್ಕ ನಿಗ್ಲೆನಿಲ್ಲಲ್ಲ ನಿಗಲು ಈ ಗೋಟು ತಾರ ಏನು ಪೂರ ಎಂಚ ನರಿಪ್ಪರ್ ಗೊತ್ತಿಜ್ಜಿ ಅಣ್ಣ ನಿಗಲಿಗೆ ಸುಲಾಬಟ್ ಮೂಲು ಭಾಸ್ಕರನ್ನೇ ಗೋಟು ತಾರ ಏನು ಎಂಚ ನರಿಪ್ಪುನಾದಂಜಿ ತೋಯ್ಪದ ಗೊರ್ಪೇರು ಬಲೆ ತೂಕ ಈ ನಮ್ಮ ಗೋಟು ತಾರ ಪೂರ ಬರ್ಪುಡದ ಸೀಕದ ಪೂರ ಅವೇನು ಪೂರ ಜಸ್ಟ್ ಇಂಚ ಪಾರ್ದು ಇಂಚ ಪ್ರೆಸ್ ಮಾಡ್ತಾರೆ ನಾಡು ಇಂಚ ಇಂಚ ಓಪನ್ ಆದ್ರೆ ಇಂಚ ಇಡೀ ಗೊಟ್ಟು ಆರಾಮ್ಸೆ ಅದು ಓಪನ್ ಗೈಸ್ ಅವು ಅತ್ತಂತೆ ನಮಕ್ ಇಲ್ಲಡದ ಉಲಾಯಿಗೆ ಯೂಸ್ ಆಫ್ ನಂಚಿತ್ನವಲ್ಲ ಮಸ್ತ್ ಐಟಮ್ ಬೇರೆ ಒಂಜಿ ಕ್ರಿಯೇಟಿವ್ ಮೈಂಡ್ ಯೂಸ್ ಮಾಡ್ತದ ಮಾಡ್ತಿದ್ದೀರಿ ಇತ್ತು ಒಂಜೊಂದು ಜಾತಿ ತೋಯ್ಪೆ ದಾದಪುರ ಉಂಡು ಒಂದು ನಮ್ಮಟ ಒಂಜಿ ಚೇರ್ ಉಂಡು ದೆನ್ನ ವಿಷಯ ದಾದ ಮಾತ ಕನ್ಪೆ
ಫಸ್ಟ್ ಇಂಚ ಕುಳ್ಳಿಯರಗಲ ಹಾಕೊಂಡು ಇದಕ್ಕೆ ವಾಪಸ್ ಜಸ್ಟ್ ಇಂಚ ಓಪನ್ ಮಾಡ್ತದೆ ಇದಕ್ಕೆ ಇಂಚ ಐರನ್ ಪಾಟ್ ಯಾರಗಲ ಇಟ್ಟು ಹಾಕೊಂಡು ಜಸ್ಟ್ ಇಂಚ ಐರನ್ ಪಾಟ್ ತಗೊಳ್ಳಿ ಐರನ್ ಪಾಟ್ ಒಂದು ಪಂಡ ಇದಕ್ಕೆ ಚೂರು ಜಾಗ ಇಟ್ಕೊಂಡೈತೆ ಪೇಂಟ್ ಹೆಡ್ ಪೂರ ಹಾಕ್ಲೇ ಪೂರ ಹೆಡ್ ಯೂಸ್ ಹಾಕೊಂಡು ಒಂದಲ್ಲ ಡೈರೆಕ್ಟ್ ಹಿಂಗೆಲ್ಲ ಓಡೆ ಬಿಟ್ಟು ಅಡಿ ಕಡಪಡ್ದು ಕೊರಪ ಡೈರೆಕ್ಟ್ ಆತ ಅಂಚ ಬುಕ್ ಒಂದು ಆಟೆಗೆ ಇಂಚ ದೆನ್ ಅಲ್ಲಿ ಬಾಕ್ಸ್ ಬರ್ಕೊಂಡು ಇದಕ್ಕೆ ಒಂದು ಐರನ್ ಬಾಕ್ಸ್ ದಾದ ಪಂಡ ದೀವ ನೋಡಿ ವಾಪಸ್ ಆಟೆಗೆ ಇಂಚ ಫೋಲ್ಡ್ ಮಾಡ್ತದೆ ಇಂಚ ಲಾಕ್ ಬರ್ಕೊಂಡು ಇಂಚ ಲಾಕ್ ಬರ್ಕೊಂಡು ಈ ಲಾಕ್ ಇಂಚ ಪಾಡಿ ಅದು ನಾಟೆ ಪಾಡ್ದು ದೆನ್ ಇಂಚ ಆಟೆಗೆ ಇಂಚ ಬಿಡ್ಕೊಣ ಜಸ್ಟ್ ಇಂಚ ದೀತ್ ಇಂಚ ಕುಲ್ಲ ಉಂಟಾಡಿದೆ ಜಸ್ಟ್ ಇಂಚ ಬರ್ಕೊಂಡಿದೆ ಬುಕ್ ಇಲ್ಲಲು ದಾದ ಪೂಜೆ ಪುರಸ್ಕಾರ ಇತ್ತಂದಲ್ಲ ಹಾಗೆ ಫೋಟೋ ತೆಗಿತೆ ಇಲ್ಲ ಕಾರ್ಯಕ್ರಮ ಮನ್ಪೊಳಿದೈತೆ ಮಾತೆಗ್ಲೊಂದು ಟೋಟಲ್ ಅದು ಒಂದು ಇಂಚಿನ ಚಾರ್ ಇಲ್ಲ ಇತ್ತಿಂದ ಮಸ್ತ್ ಯೂಸ್ ಆಗ್ಬೋದು ಬುಕ್ ಒಂದು ಏನಿಂದು ಮಲ್ಟಿ ಯೂಸ್ ಆಗ್ಬೋದು ಇಂಚಿನ ಏನಿಂದು ಜಸ್ಟ್ ಇಂಚ ಬರ್ತೊಳ್ಳಿಲ್ಲ ಮತ್ತೆ ದಾದ ಫ್ಯಾನ್ ಗೇಮ್ ಬಲ್ಬ್ ಪೂರ ಕ್ಲಿಯರ್ ಮಾಡ್ಕೊಂಡಿರೋದು ಬುಕ್ ಇದಕ್ಕೆ ತಿಟ್ಟದಾದ ಪಂಡ ಒಂಜಿ ಫುಲ್ಲು ಇಂಚ ನಮ್ಮ ಒಂದೇ ಜಾಗ ಇತ್ತು ನಲ್ಪ ಪೂರ ಹ್ಯಾಂಗಿಂಗ್ ಎಲ್ಲ ಮನ್ಕೊಳ್ಳಿ ನಮ್ಮ ಕಿಡಿಕೆ ಪೂರ ಇಂಚ ದೀಡ್ತು ಇಲ್ಲಿ ಡ್ರೆಸ್ ಪೂರ ಹ್ಯಾಂಗಿಂಗ್ ಮನ್ಕೊಡಿ ಇದಕ್ಕೆ ವಾಪಸ್ ದಿನ ಫುಲ್ ಇಂಚ ದೇರ್ತಂದ ಇದಕ್ಕೆ 11 ಫೀಟ್ ಆಗಿಟ್ಟು ಬರ್ತದೆ ಫುಲ್ ಇಂಚ ದೇರ್ಬೇಕಾಗ್ತದೆ ಅಂಚ ವಾಪಸ್ ಆಡೆಗೆ ಇಂಚ ಫೋಲ್ಡ್ ಮಾಡ್ತದೆ ಇಂಚ ದೀಪುಂಡ ಸೈಡ್ ದೀಪ ಸೈಡ್ ದೀಪ ನೋಡಿ ಇಂಚ ಬರ್ಕೊಂಡಿದೆ ತೆನ್ನುಕ್ಕ ಇಂಚ ದೀಪ ಜಾಗ ಚೆನ್ನಾಗ್ಲೇ ಪೂರ ಎಡ್ಡೆ ಯೂಸ್ ಆಗ್ಬೋದು ಒಂದು ನಮ್ಮ ಸ್ಪ್ರೇಯರ್ ಬಂಡತ್ತೆ ನಮ್ಮ ಟ್ರೀ ಸೈಕಲ್ ತೊಗೊಂಡಾಗಲು ಪಣ ಹೋಯ್ತಾರೆ ಎಂಕಲ್ಲಿ ಜಾಸ್ತಿ ಮಿತ್ತು ಪೋರ್ ಆಪುಜಿ ಐಕ್ ಬೋಡೋದು ಜಸ್ಟ್ ಒಂಜಿ ಇಂಚಿನ ದೋಟಿ ಬೋಡುಂದು ಐಕ್ ಬೋಡೋದು ಇಂಚ ಜಸ್ಟ್ ಇಂಚ ತರಪಾತ್ನ ಒಂದು ಆಟೋಮೆಟಿಕ್ ಆಯ್ತು ಪೈಪು ಮೂಳೆ ಇಂಚ ಉಳಾಯಿ ಹೋಗ್ಕೊಂಡು ಫುಲ್ ಸಿಸ್ಟಮ್ ಉಂಟು ಇಟ್ಟಲ್ಲಿ ಇಂಚ ಹೋಯ್ತು ನೋಡಿ ನಮ್ಮ ಟ್ರೀ ಸೈಕಲ್ ಓಲ್ ಬೋಡಲ್ಲ ಇಂಚ ದೀಡ್ಸು ಇಂಚ ಸ್ಪ್ರೇ ಮಾಡ್ಕೊಳ್ಳಿ ವಾಪಸ್ ದೆನ್ ಇಂಚ ಲಾಕ್ ಮಾಡ್ತದೆ ದೆನ್ ಓಪನ್ ಮಾಡ್ತದೆ ಇಂಚ ಫುಲ್ ಹೋಯ್ತಾರೆ ನಾನು ಇಂಚ ಒಂದು ಲಂಚನೆ ಎಂಕಲ್ಲ ಓಡಾಡಿ ಇಂಚ ಕಡಬಿಡುವ ಬೊಕ್ಕ ಇಂಚ ಫುಲ್ ಒಂದು ಸ್ಪ್ರೇ ಮಾಡ್ತಾರೆ ಬಾರಿ ಲೈಕ್ ಹಾಕೊಂಡು ಸ್ಪ್ರೇ ಮಾಡ್ತಾರೆ ಅಂಚ ವಾಪಸ್ ಅಲ್ಲಿ ಲಾಕ್ ಒಂದೇ ಸ್ಮೂತ್ ಹಾಕು ಮುಳ್ಳೆ ಇಂಚ ಹೋಗ್ಕೊಂಡು ಪೈಪ್ ಒಂದು ಇಂಚ ಲಾಕ್ ಇರ್ತದೆ ಇಂಚ ತಲೆ ನಾನು ಪೈಪ್ ಆಟೋಮೆಟಿಕ್ ಆಯ್ತು ಸೀದಾ ತಿರ್ಪು ಒಂದೊಂದು ಗ್ಯಾಸ್ ಕೊಂಡೋಗ್ಬಿಡ ಅಂಚನ ವ್ಯವಸ್ಥೆ ಪಂಡ ರೋಡ್ ಹೊಡ್ದು ಬುಕ್ ಇಲ್ಲಾಡಿ ಸ್ಟೆಪ್ ಪೂರ ಬರ್ತಿರುತ್ತಂಡ ಇಂಚಕೊಂಡು ಉಳಿದು ಬಂಡದು ಒಂಜಿ ಎಲ್ಲಿ ಇಷ್ಟ ಬರ್ಬೇಕು ಇಂಚ ಮಂತದ್ದು ಇಂಚ ಲಾಕ್ ಮಂತ ನಾನು ಬುಕ್ ಇಂಚ ಆರಾಮ್ಸೆ ಇಂಚ ಹೋಗ್ಬೋದು ಒಂಜಿ ಗಂಟೆ ಇಂಚ ಸ್ಪೂನ್ ಹೋಗಿ ಪ್ರಾಯದಾಗಲೇ ಮುಂದೆ ಪೂರ ಹೋಗ್ಬೋದು ಸ್ಟೆಪ್ ಮೂಮೆಂಟ್ ಆಗ್ಬೋದು ಇಂಚ ಸ್ಟೆಪ್ ಮೂಮೆಂಟ್ ಆಗ್ಬೋದು ಜಸ್ಟ್ ರೋಡ್ ದಾಲಜ್ಜಿ ಇಂಜಿತ್ತಲ್ಲ ಆರಾಮ್ಸೆ ಇಂಚ ಹೋಗ್ಬೋದು ಇಂಚ ಕೊಡೋದು ಜಸ್ಟ್ ಅವೇ ಮುಖಾಂತರ ಇಂಚ ಜಸ್ಟ್ ಇಂಚ ಕುಡಿಯರ್ ನಾನು ಇಂಚ ಆಯ್ತು ಮಲ್ಲ ಸ್ಟೆಪ್ ಅಂತ ಮಸ್ತ್ ಥ್ಯಾಂಕ್ಸ್ ಎಂಕಲ ಬಣ್ಣ ಗೊಂಜಿ ಎಡ್ಡೊಂಜಿ ಮಾಹಿತಿ ಕೊರಿಯರು ಎಂಕಲಿಗೆ ನಿಗಲ ಮಾಂತ ಪ್ರಾಡಕ್ಟ್ ಮಿತ್ತ ಅಂಚನೆ ಏರ್ ಪೂರ ವೀಕ್ಷಕರು ತೂವಂತುಳ್ಳರು ನಿಗಲೆಗಳ ದೆಟ್ಟು ಅವಳ ಮಿನಿ ಪ್ರಾಡಕ್ಟ್ ಇಷ್ಟ ಆತು ನಿಗಲ ಪರ್ಚೇಸ್ ಮಲ್ಪಡುದಂಡ ನಿಗಲೆಗ ಬೇರ್ನ ಕಾಂಟ್ಯಾಕ್ಟ್ ಡೀಟೇಲ್ಸ್ನ ಏನು ವಿಡಿಯೋ ಡಿಸ್ಕ್ರಿಪ್ಷನ್ ಪಾರ್ದಿಪ್ಪೆ ಅಂಚನೆ ವಿಡಿಯೋಡ್ಲ ಪಾರ್ದಿಪ್ಪೆ ಅವು ಅತ್ತಂತೆ ನಿಗಲೆ ಕುದ್ದಾತ್ ಬತ್ತತ್ ಮೂಲು ಟ್ರಯಲ್ ತೂತು ನಿಗಲ್ ಪರ್ಚೇಸ್ ಮಲ್ಪಲಿ ಪಂಡ ಎಂಕಲ ಫಸ್ಟ್ ಗಿಡಗೆ ಪರ್ಚೇಸ್ ಮಲ್ಪರ ಬಣ್ಣಗ ಮುಲ್ಪ ಟ್ರಯಲ್ ತೂತು ಬೊಕ್ಕ ಒಂದು ಇಷ್ಟ ಆತು ಪರ್ಚೇಸ್ ಮಾತು ಎಂಕಲ ಕೊಂತು ಬೋತನ ನಿಗಲ್ಲ ಬತ್ತದ ಟ್ರಯಲ್ ತೂಲಿ ನಿಗಲೆಗ್ಲ ಇಷ್ಟ ಆವು ಇಷ್ಟ ಆತು ಬೊಕ್ಕ ಪರ್ಚೇಸ್ಲ ಮಲ್ಪಲಿ ಅವು ಅತ್ತಂತೆ ನಿಗಲ ಅಡ್ರೆಸ್ನ ನಿಗಲ ಮೆನ್ಷನ್ ಮಲ್ತಾರದಂಡ ಕಮೆಂಟ್ ಸೆಕ್ಷನ್ ಪಾಡ್ಲಿ ಬೇರೆ ಮೂಜಿ ದಿನಟ್ಟು ನಿಗಲೆಗ ನಿಗಲನ ಇಲ್ಲಡೆಗೆ ತಡ್ಪೂರ್ತು ಬರ್ಪುನಂಚಿತ್ನ ಒಂಜಿ ವ್ಯವಸ್ಥೆ ಎಲ್ಲ ಉಂಡು ಥ್ಯಾಂಕ್ಸ್.